BaleTelipale పంచినిలిక తెలిపలే BaleTelipale బూర్దు బూర్దు తెలిపలే BaleTelipale తెల్త పోరలే BaleTelipale పంజార తెలిపలే budu banyata budu ಏನ ಬತ್ಕಂಡೆ ಬನ್ ಯಂ ಕಾಸ್ತೊಟ್ಟಿಗೆ ಸೈತೇನಾ ದೇ ಮಂಡ್ಯ ಸರುಂಡಿ ಕೋಡೆ ಸಯ್ಯಾರ ಪೋದಿತ್ತಾರೆ ಅಲ್ತಲೆ ತಾವು ಯಾನುಲ್ಲ ಬಂದಕ್ಕೆ ಬೇರೆ ಸಯ್ಯಾರ ದೈಪೋತೀನಿ ಏತೊಂದು ಜಾಸ್ತಿ ಎತ್ತನು ಬೇ ದಾದಿ ಏತೊಂದು ಜಾಸ್ತಿ ಎತ್ತನು ತುಲ್ಟೊಂದು ಗೆಡ್ಡೆ ಪಿಕ್ಚರ್ಗೆ ಪುಡು ಐಕೆ ದರ್ಶನ್ ಸುದೀಪುನು ಪಾಡೋಡು ಡೇಟ್ ಕೊರಿಯರ ಯಾ ಟೈಪೆ ಡೇಟ್ ಬುಟ್ಟಿ ಅಲ್ಪ ಗೇಟ್ ದಪ್ಪರ ಬುಡಿಯರ ಹಾಕ್ಲೆ ಇರೇ ಮಂಡ್ಯ ಸರುಂಡಿ ಆಕ್ಲೇನು ಪಾರ್ದು ಪಿಕ್ಚರ್ ಒಬ್ಬ ಪಿದರ್ತಾರೆ ತುಳುನಾಡ್ದ ಇಂಚಿನ ಆರ್ಟಿಸ್ಟ್ ಹಾಕ್ಲು ಗೊತ್ತನೇ ಇರಕ್ಕೆ ಅಂದೆ ಅಕ್ಲೆ ಪಾರ್ದು ಪಿಕ್ಚರ್ ದಪ್ಪಲೆ ಎಂಕ ಅವಾಗತೆಜ್ಜಿ ದಾದಿ ಎಂಕೆ ಅವಾಗತೆಜ್ಜಿ ಎಂದ ಕಾಸುಂಡು ಯಾನ್ ಫಲ್ಲೆ ಕಾವಡವು ಯಾ ಫಲ್ಲೆ ಕನೆ ನಾನು ಹೆಂಗೆ ಗೊತ್ತಾಂಡೆ ಈ ಆಟ ಬುಟ್ಟಿ ಗೊತ್ತಾಂಡೆ ಈ ಪಲ್ಲೆ ಕಾವಡೊಂದು ಕೋಡೆ ರಾತ್ರಿ ಕುಳಿದು ಆಲೋಚನೆ ಮಾಡ್ತದೆ ಮಲ್ಲ ಸ್ಟಾರ್ ಆಕ್ಟರ್ ಪಾತಿರ್ದು ತುಳು ಪಿಕ್ಚರ್ಗೆ ಒಪ್ಪಿಸದೆ ಆರು ಓಕೆ ಬಂದಿರು ತುಳು ಪಿಕ್ಚರ್ ಆಕ್ಟ್ ನೋಡ್ಬೇ ಅಂತೀರಿ ಗೊತ್ತನೇ ಇರಕ್ಕೆ ಏರ್ಬೆ ರವಿಚಂದ್ರನ್ ಹರಿಚಂದ್ರಿ ಏರಿಯಾ ಹರಿಚಂದ್ರ ಒಂಜಿ ರವಿಚಂದ್ರನ್ ಕೊಡ್ತಜ್ಜಿ ಕ್ರೇಜಿ ಸ್ಟಾರ್ ರವಿಚಂದ್ರನ್ ಹಾ ಆರ್ನೊಟ್ಟಿಗೆ ಕೂಡ ಹೀರೋಯಿನ್ ಮಾಡ್ಕೊಂಡು ಅಂತೀರಿ ಏನು ಗೊತ್ತಾರೆ ಕುಸುಬು ಇಸುಬು ಕನ್ನಡದ ಗಂಧಗಾಲಿ ಗೊತ್ತು ಮರ ಪಿಕ್ಚರ್ ಮಲ್ಪ ಬಿದ್ದಾರೆ ನೇ ಕುಸುಬಿ ಕುಸುಬು ಅಕ್ಲು ಪೂರ ಐತೆ ಒತ್ತೊಂದು ಆತ ಈಗ ಸಮಸ್ಯೆ ಪೂರ ಅರ್ಥ ಆದ್ರೆ ಯಾರು ಪೂರ ಅಕ್ಲ ಪಾತಿರ್ದ ಇದು ಸಯ್ಯರ ಪೂರ ಬಲ್ಲಿ ಅಂದ ಇತ್ತು ಒಂಜಿ ಎನ್ನೊಂಜಿ ಯೂಟ್ಯೂಬ್ ಉಂಡು ಪಬ್ಲಿಸಿಟಿ ಕೊರ್ಕರಮ್ಮ ಪಿಕ್ಚರ್ ಮಾಡ್ತೊಂದು ಬರ್ದೆ ಯಾನ್ ಚಡ್ಡಿದುಲ್ಲ ಮರೆ ನಟು ನಾಯಲಕ ತೋಜನ ಬೇ ನನ್ನ ಈ ನಟು ನಾಯಲಕ್ಕನೆ ಈ ರೀತಿ ಇಂಚಿನ ಇಪ್ಪೋಡು ಇತ್ತದಕ ಈ ನಮ್ಮ ತುಳು ಪಿಕ್ಚರ್ ಅಂಡ್ರೆ ಆಪಣತೆ ನೂದಿನ ಫುಲ್ ಡ್ರೆಸ್ ಬರ್ದಾಗ ಇರು ಫುಲ್ ಪಾಸ್ ಆಪಾರ ಇಡ ಕಾಸ್ ಆಪು ಯಾನ್ ಒರಿಗೆ ಕಾಸ್ ಮಲ್ಪನತ್ ಎನ್ನೊಟ್ಟು ಈಲ ಮಲ್ಪು ಯಾನ್ ಇತ್ತಿನ ಸ್ಟಾರ್ಟ್ ಹಾಯ್ ಗೈಸ್ ಯಾನೆ ಅರಿಸ್ಕೂರ್ ಮೇಲೆ ನಿಕ್ಕಲಂಚೂರು ವಿಜಯ ಬಲೆ ಇಂದು ನಿಕೋಬೋರ್ದ ನೀಲಾಯನ ಬಂದಿದೆ ನಿಕೋಬೋರ್ಡ್ ನಿಕ್ಕರ್ ಮಾಡ್ದೆ ಕಾಸು ಮಾಡ್ತಾರೆ ಕಾಸು ಎತ್ತ ಕಾಸು ಆಜಿ ಕೋಟಿ ತುಳು ಪಿಕ್ಚರ್ ಮಾಡ್ರ ಬಿದ್ದಾರ್ದೇರಿ ನಿಕ್ಕ ತಡ ಮಲ್ಪಜ್ಜಿ ಇತ್ತನೆ ಎನ್ನ ಚಾನಲ್ಗೆ ಸಪೋರ್ಟ್ ಗ್ಲೋಸನೆ ಪುರಿಗಜ್ಜಿಗ ಬರ್ಸಿ ಅವ್ರ ಜನಕ್ಕೆ ಬರ್ಪಜ್ಜಿ ಐನು ಮಲ್ಪಲೆ ಗಂಟೆ ಬಾರಿಸಲೆ ಬೊಕ್ಕ ಎನ್ನ ಚಾನಲ್ಗೆ ಆಗೋ ಸ್ಕ್ಯಾನ್ ಮಲ್ಪಲೆ 200 ರೂಪಾಯಿ ರೀಚಾರ್ಜ್ ಮಲ್ಪಲೆ ಐತೆ ರವಿಚಂದ್ರನ ಕುಸುಬುನ ಪನ್ನೆಜ್ಜಿ ಆಕಲೆ ಗೊತ್ತಾಬ್ಜ ಹೌದು ಅಕ್ಕಲ ಜನ ಮಲ್ಪುಜಿ ಇರತ್ತಾ ದಾದಂಬೆ ಅಕ್ಕಲ್ ದಾದ ಬಂತಿರುತ್ತೆ ಏನಡ ಇಂಕ್ಲು ತುಳು ಪಿಕ್ಚರ್ ಆಕ್ಟ್ ಮಾಡ್ಬೇಕು ಗೊತ್ತಾರ ಬಳ್ಳಿ ಎಲ್ಲ ಪಿಕ್ಚರ್ ರಿಲೀಸ್ ಆಗ ಗೊತ್ತಾಡ ಬಂತೆ ಅಂದ ಅಂಜದ ಈ ನಾನು ಮಂಡ್ಯ ಚಾನ್ ಬೋಜಿ ನಾನು ಪೂರ ಅಕ್ಲೆ ಪಾತೆ ಸಟ್ ಮಾಡ್ತಾ ಎನ್ನ ಬಗ್ಗೆ ಬಂತತ್ತ ಪೂರ ವಿಷಯ ಬಂತೇನ್ ಅಕಲ್ ನೇನ್ ಪಾರ್ದೆ ಇಂಕ್ ಬೇತೆ ಭಾಷೆಡ್ಲ ಪಿಕ್ಚರ್ ಗೆ ಪರೇನು ಈರ್ ದಾದಾನ್ ಪರಿ ಭಾಷೆದ ಬಗ್ಗೆ ದಾದಾನ್ ಪರಿ ಭಾಷೆದ ಸಂತಾನ ಚೈಕ್ಲಿ ಪಂಡ ಭಾಷೆನ ಅರ್ಥ ಪರ್ತನ ಅಕ್ಲು ಅನ್ನ ಅಂದ ಏನ ಓಲ್ ಇರ್ಕಿನ ಓಲರ್ಬೆ ಓ ದೇವರ ಇತ್ತಿಲ್ಲ ಒಯಿನ್ ಸಾಪದಲ್ಲಿ ಪುಳ್ಳಾರ ಮಾರ ನಿಕ್ಕಲ ದಾದ ಪಂತನೆ ಆನು ರೆಡಿಯಲ್ಲಿ ಅವು ಡ್ರೆಸ್ ಪೂರ ಪಾರ್ದಾರ ಪೂರ ಅಡಿಯುರದ ಕಾಲು ಹಾಲು ಉಲ್ಲಾದ ಒಟ್ಟಿಗೆ ಓ ಆ ಜನಕ್ಕೆ ಓಲು ರವಿಚಂದ್ರ ಗೊತ್ತಾಗ್ಲಿ ಯಾನೇ ರವಿಚಂದ್ರನ್ ತೂತಿಜಿಗೆ ಫ್ಲೈಟ್ ಬಿದ್ದಾರ ಬಂಡಿ ಅಕಲೆ ಮಾರ್ಕೆಟ್ ಉಪ್ಪಂಬೆ ಅಕಲೆ ಇಪ್ಪಣ ಮಾರ್ಕೆಟ್ ಇರತ್ತಾ ಅಂದ ಮಾರ್ಕೆಟ್ ಅಕ್ಲೆಗೆ ಆತು ಪುದರುಂಡು ಅನ್ನಂದಂದು ಇತ್ತೆ ಫ್ಲೈಟ್ ಜತ್ತದು ರಿಕ್ಷೋರ್ ಬತ್ತದು ಉರುವಲ್ದೆ ತೂಲೆ ಬತ್ತಿರ್ಗೆ ಅವನಿಗೆ ರಿಕ್ಷಾದ 200 ರೂಪಾಯಿ ಕೊರ್ಲೆ ಅವತ್ತೇ ಆ ಫ್ಲೈಟ್ ಒಂದು 20,000 ಕೊರ್ಲೆ ಕೋಟಿ ಕೈ ಬರ್ರ ಇಲ್ಲಿ ಗೂಗಲ್ ಪೇ ಮಾಡ್ಕೋ ಗೂಗಲ್ ಪೇನಾ ಬರ್ತೀರು ಅಕ್ಲಿ ಬತ್ತೀರಿ ಅವು ಸೈಕಲ್ ಬೇ ಅಕ್ಲ ಸಾರಥಿ ಅವು ಹೆಂಗ್ ಕೊಡ್ತಾರೆ ಕೊಡ್ತೀನಿ ಇರೋಣ ಬೇಗಲ್ಲ ಹೇಗಿದ್ದೀರಾ ಎಲ್ಲರೂ ಚೆನ್ನಾಗಿದ್ದೀರಾ ತುಳುನಾಡು ಅಂದ್ರೆ ನನಗೆ ತುಂಬಾ ಖುಷಿ ಆಗ್ತದೆ ಹೆಮ್ಮೆ ಆಗ್ತದೆ ನನಗೆ ತುಳುನಾಡು ಅಂದ್ರೆ ರವಿ ಸರ್ ನಮಸ್ತೆ ನಮಸ್ತೆ ರವಿ ಸರ್ ಬೈದೆ ಲಕ್ಕುದುಂತಲೇ ಗುಲಾಬಿ ಹೂವೆ ಮುಗಿಲ ಮೇಲೇರಿ ನಗುವೆ ಇವರೇ ಅಲ್ವಾ ಪ್ರೊಡ್ಯೂಸರ್ ತುಂಬಾ ಖುಷಿ ಆಗ್ತಾ ಇದೆ ತುಳುನಾಡು ಅಂದ್ರೆ ನನಗೆ ತುಂಬಾ ಖುಷಿ ಆಗ್ತದೆ ಸುರುತ್ತೆ ನಿಂದ ದಾದ ಪಂತ್ರಿ ಸಂಕರ್ನಾಗ ರವಿಚಂದ್ರನೇ ಇತ್ತೇನೆ ಡೌಟ ನನ್ನ ಮಾರೆ ರವಿಚಂದ್ರನ್ ದಾನೆ ಕುದ್ಯಾತಿ ಅವು ಕೊರೋನಾ ಬರ್ತನಂತೆ ಸುರೂತ ಇಂಜೆಕ್ಷನ್ ಕೊರಗ ಸರಿ ಇತ್ತೀರಿ ಆ ರಡ್ನ ಇಂಜೆಕ್ಷನ್ ಅವು ಒಂದು ಹೊಸತ್ತು ನರ್ಸ್ ಕೊಡ್ತೀನಿ ಆಯ್ತು ಕಾರು ಕೈಯೋ ಒಂದು ಗೊತ್ತಾಯ್ತು ಕೊರ್ನಿ ಕಾರ್ ಕುದ್ಯ ರವಿಯನ್ನ ನಮಸ್ತೆ ರವಿಯನ್ನೇ ಪಂಡ ಯಾರು ಕುಟುಂಬದಾರ ದೋಸ್ತ್ಯ ರವಿ ಸಾರ್ ಕ್ರೇಜಿ ಸ್ಟಾರ್ ರವಿ ಸಾರ್ ಅಂಜ ರವಿ ಸರ್ ನಮಸ್ತೆ ನಮಸ್ಕಾರ
ಹೇಗಿದ್ದೀರಾ? ಚೆನ್ನಾಗಿದ್ದೀನಿ. ಕುಡ್ದೇ ಬಂದೆ, ಇಲ್ಲದ್ರೆ ಮಾತಾಡಕ್ಕಾಗಲ್ಲ. ದಾಯಿಗೆ ಕನ್ನಡ ತುಳುಟು ಪಾತೇರು ಯಾನ್ ಬರ್ದೇ ಬರ್ತೀನಿ ಇದ್ರ ಮಾತಾಡ ಜಂಕ್ ಏ ರವಿಚಂದ್ರನ್ ತುಳು ಬರ್ಬಿಡ ಇಬೇ ತುಳು ನೀರ್ದಲ್ಕ ಪಾತೇರು ಅಂದ ಅಲ್ಲ ಕೆಟ್ಟುನ ಕನ್ನಡ ಜಾಸ್ತಿ ಅಲ್ಲ ಸರ್ ಇಸುಬಿಯಲ್ಲಿದ್ದಾರೆ? ಇಸುಬೇರು ಪುತುಮಕ್ಕನ ಮಗೇನ ಇಸು ಬತ್ತು ಸರಿ ಕುಸುಬವು ಮಲ್ಲ ನಲ್ಲ ಆಕ್ಟರ್ ಹೀರೋಯಿನಿ ಅಂದ್ ಆಲುವಲ್ಲೇ ಮಸಾರದಾನೆ ಪೊಂಜೋಕ್ಲತ ಪಡಿಕೆ ವಾಯ್ತಂಡು ಅದಕ್ಕೆ ಬಲ್ಲೆ ಕಡಪದ ಬರುವಲ್ಲ ಹೋಯ್ನ ಬದ ಬಲ್ಲೆನ ಬೋಡ ನಿಕ್ಲಿಗೆ ಮನೆ ಬದಕುಳ್ಳು ಓಲ ಓಲ ಬತ್ತಲ್ಲ ಇಸು ಬತ್ತಲ್ಲ ಉಂದುಲ ಸೈಕಲ ಒಂದು ಕುಸುಬು ರವಿಕುಮಾರ್ ಸುರತ್ಕಲ್ ರವಿಚಂದ್ರನ್ ಧರ್ನ ಪೇರ್ಬೆ ಪಂಡ್ರ ಬನ್ನಿ 22 ಸಸ್ಪೆನ್ಸ್ ಲೀಕ್ ಆವೊಂದುಂಡು ಆಕ್ಚುಲಿ ರವಿಚಂದ್ರನ್ ಪುದರ್ ಪುಟ್ಟಿ ಪುದರ್ ಧರ್ನಪ್ಪೇನ್ ಏರ್ಗಳ ಗೊತ್ತಿತ್ತು ಜರ್ಜಿನಕ್ಲೆ ಗೊತ್ತಾರ ಬನ್ನಿ ಅದಕ್ಕೆ ಫಿಲ್ಮ್ ಇಂಡಸ್ಟ್ರಿ ಬತ್ತೇಕ ರವಿಚಂದ್ರನ್ ಮೇಡಮ್ ನಮಸ್ತೆ. ನಮಸ್ತೆ. ಹೇಗಿದ್ರಿ? ಐ ಆಮ್ ಗುಡ್. ಓವರ್ ಆಕ್ಟಿಂಗ್ ಬರ್ಚಿ ಕಿರ್ಮುನ ಅಂತಲೇ. ಸರಿ ಮೇಡಮ್ ಇವರೇ ಪ್ರೊಡ್ಯೂಸರ್. ಓ ಹೌದಾ? ಈ ಡ್ರೆಸ್ ಅಲ್ಲಿ ನೀವು ಸೂಪರ್ ಕಾಣ್ತಿದ್ದೀರಾ. ಅಲ್ಲ ಈ ಡ್ರೆಸ್ ಹೇಗೆ ಸ್ಟಿಚ್ ಮಾಡಿದ್ದು? ಮೈ ಮೇಲೆ ಹಾಕೊಂಡ ಮೇಲೆ ಸ್ಟಿಚ್ ಮಾಡಿದ್ದ? ಏನಾಗ್ಲಿ ಡ್ರೆಸ್ ಹಾಕಿದ್ದೆ ಗೊತ್ತಾಗ್ತಿಲ್ಲ. ಸೂಪರ್ ರೀ. ಸೂಪರ್ ಸೂಪರ್ ಡ್ರೆಸ್ ಅವು ಡ್ರೆಸ್ ಉಂಡ ಖಾಲಿ ಚಡ್ಡಿ ಉಂಡ ಒಂಜಿ ಡ್ರೆಸ್ ಪಾರ್ದನ ಡ್ರೆಸ್ ಪಾರ್ದನ ಅವಳ ಗೊತ್ತಾಗ್ಬಜದ ಅದೇ ಅಂದ ನಾಚಿಕೆಟ್ಟಿನ ಜನ ನಾಚಿಕೆಟ್ನ ನಮ್ಮದು ನಾಚಿಕೆಟ್ನ ಕಾನ್ಸೆಪ್ಟ್ ಆತ ಈ ಕುಸು ಬಾತ ಅತ್ತು ಪೆರಾಡಿ ಒತ್ತಿಗೆ ಖುಷ್ಬು ಅಂಚಡಲತ್ತಿ ಒಂಜಿ 25 ವರ್ಷ ಕರಿಂಡಲ್ಲ ಎಂಚ ತೋಜುವರಿ ಬೂಸ್ಟ್ ಇಸ್ ದ ಸೀಕ್ರೆಟ್ ಆಫ್ ಮೈ ಅಲರ್ಜಿ. ಅಲರ್ಜಿ ಅವು ಕೈ ಕಿರ್ಮುಂಡ ಇಂಗ್ಲಿಷ್ ಬಿಡು ತುಳುಟು ಬಾತೇರು ಬೈ ದ ಬೈ ಯಾನ್ ನಿಕೋಬಾರ್ ನೀಲೆ ಏನು ತುಳು ಪಿಕ್ಚರ್ದ ಒಂಜಿ ಶೇಪ್ನೆ ಚೇಂಜ್ ಮಾಡ್ಕೊಡುದಿಲ್ಲ ಅಂಚ ಎನ್ನ ಪಿಕ್ಚರ್ ನಿಕಲಿಗೆ ಬೆನೋಲ್ಯ ಬೆನ್ಪಿನ ಬಗ್ಗೆ ನಿಮಗೆ ದಾದ ಮನ್ಪಾರ ಪುಲ್ಯ ಕಾಂಡೆ ಪೇಪರ್ ಪಾರ್ದು ಪೆನೈಲ್ ಮಾಡ್ದು ಅವತ್ತಂದ ಊದ್ಬತ್ತಿ ಮಾಡ್ದು ಬಣ್ಣ ಪಾರ್ದು ನಾಟಕ ಆಕ್ಟ್ ಮಾಡ್ತದೆ ಓಡೆ ನಾಟಕ ರವಿಚಂದ್ರನ್ ನಾಟಕ ಓಡೆ ಅತ್ತ ಸರ್ ಅವು ದಾದ ಗೊತ್ತಿಲ್ಲ ಸರ್ ಅವು ರವಿಚಂದ್ರನ್ ಒಂಜಿ ರೋಲ್ ಕೊರಂದ ಐಟ್ ಪಾತ್ರದ ಉಳೈ ಪೋಪೆ ಇತ್ತ ಒಂಜಿ ಪೇರ್ ಬಾಡಿನ ರೋಲ್ ಕೊರಂದ ಅದು ಕಾಂಡೆ ಪೂದು ಪೇರ್ ಬಾಡಿರು ಐಟ್ಲ ದೇವಸ್ಥಾನ ನಟ್ಟುನ ಮಾತ್ರ ಸೂಪರ್ ಸೂಪರ್ ಬಾರಿ ಮಾತ್ರ ಬಾರಿ ಪೊರ್ಲು ಪೊಪ್ಪೆನ್ ಚೊಲ್ಲೇರು ನಾ ಉಳ್ಳೇರು ಏರ್ನ ಏನ ಇಲ್ಲ ಕೋಟ್ ಉಳ್ಳೇರಿ ಆಕ್ಸಿಡೆಂಟ್ ಆದ್ರು ಅಪ್ಪ ನಿನ್ನ ಪಪ್ಪ ಪದ್ಮಪ್ಪನಕ್ಕೆ ಏನತ್ ರವಿಚಂದ್ರನ್ ಪಪ್ಪ ಒಳ್ಳೆಯರು ತೀರ್ದೇರು ಅಪ್ಪ ಅಪ್ಪ ಹೇಗಿದ್ದಾರೆ? ನನ್ನ ಅಪ್ಪನ ಬಗ್ಗೆ ಮಾತಾಡ್ತಾ ಇದ್ದೀರಾ? ನನ್ನಪ್ಪ ಯಾವತ್ತೂ ನನ್ನ ಕನ್ನ ಎದುರಿನಲ್ಲೇ ಇರ್ತಾರೆ. ಅತಲವಿತಲ ಪಾತಾಳಗಳಲ್ಲಿ ನನ್ನ ಅಪ್ಪ ಇರ್ತಾರೆ. ನನ್ನ ಅಪ್ಪ ನನ್ನನ್ನು ಬಿಟ್ಟು ಎಲ್ಲಿಗೂ ಹೋಗಲ್ಲ. ನಿನ್ನ ಕಂಗಳ ಬಿಸಿಯ ಹನಿಗಳು 100 ಕಥೆಯ ಹೇಳಿವೆ. ನಿನ್ನ ಪ್ರೇಮದಿ ನುಡಿವ ಜೀವ 7 ಸುಳ್ಳು ಹೇಳಿದೆ. ಒಂಜಿ ಸುಳ್ಳುಡೆ ಬಂಗ ಬಣ್ಣದ ದಾದ ಸೈಪ ಮಾರ ರಾಜಕುಮಾರ ರವಿಚಂದ್ರನ್ ದಾಯಿ ಸೈಪ ಗೊತ್ತಾನೆ ಅಂಚತ್ತು ಇದೆ ಇದು ಸರಿ ಸರಿ ಎಂಕ್ಲ ಅಂಚತ್ತು ಈ ದಾಲ ಬನೊಚ್ಚಿ ಹಿಂಗೆ ಭಾರಿ ಖುಷಿ ಅನ್ಬೆ ಏತು ಸೋಕುದ ವಾಯ್ಸ್ ಆರ್ನ ಭಾರಿ ಖುಷಿ ಅನ್ ಹಿಂಗೆ ಓಡೆ ಬೆಂಡಾಪಣ ಸರ್ತಾಲ ಓವರ್ ಆಕ್ಟಿಂಗ್ ಮಾಡ್ತೊಂದು ಇದು ವಾಯ್ಸ್ ಖುಷಿ ಅಲ್ಲ ಇತ ಬೆಂಡಲ್ಲ ಆಯ್ತು ಬೆಂಡವಲ್ಲಿ ಎಂಚಿನ ಬಗ್ಗೆ ಮಾರೆ ದಾದ ಮಲ್ತಲ ಗೊತ್ತಾಗ್ಬುಜಿ ನಮ್ಮ ಇಂಜ ಮಲ್ತದಲ್ಲಿ ಪಾಸ್ ಅಂತೆ ಜಸ್ಟ್ ಅ ಮಿನಿಟ್ ಅತ್ತ ಸರ್ ಅವು ಅಂತತ್ತು ಈರು ದೇ ಸರಿ ದೇ ಸರ್ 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 ಅಂಚತ್ತು ಸರ್ ಪನ್ಪನ ಕೇಳಿ ಸರ್ ದೇ ಹತ್ತಿಯ 25 ವರ್ಷ ಕರಿಂಡಲ್ಲ ಸೊಂಟೇಶಕ್ಕೆ ಪಂದುನದ ಈ ಜನ ಕುಯಿನಿ ಸೊಂಟನೆತ್ತ ಮಾರ ಐಟ್ಲಿಂಗ್ ಕುಚ್ಚೇನಿ ರವಿಚಂದ್ರನ್ ಸರ್ನ ಪದ್ಯ ಏತು ಕೋಟೆಲ್ನ ಖರ್ಚೆಜ್ಜಿಬೆ ಕುರ್ಮಿಲು ನಮ್ಮ ಪಿಚ್ಚಾಡ್ ಮೇರೆ ಒಂದು ಪದ್ಯ ಪನ್ನು ಅವೇನ್ ಗೊತ್ತು ಜನಗಣಮನ ದೇಶದ ಅವು ಪುರ ಮಂಡ್ರಲ್ಲಿ
ಅವು ಐಕ್ ರೆಸ್ಪೆಕ್ಟ್ ಉಂಟು ಅಂಚ ಎನ್ನ ಪಿಕ್ಚರ್ಡ್ ಎನ್ನೊಂಜಿ ಸಂದರ್ಭ ಪಂಪೆ ಸನ್ನಿವೇಶ ಪಂಪೆ ಐಕ್ ತಕ್ಕ ಈ ಒಂದು ಪದ್ಯ ಬನು ಇದು ಎನ್ನ ದಂಡು ಪಲ್ಯ ಪಿಕ್ಚರ್ ಉಂಟತ್ತ ಐತ ಲೆಕ್ಕನೆಗಲ್ನ ಮುಂಡು ಪಾಲ್ಯ ಅಂದ್ ಪಿಕ್ಚರ್ ಎಡ್ಡೆ ಗಾಲಿ ಬರ್ರೆ ಗಿರಿಜಾ ಪಂಪಿನ ಲೈಟ್ ಹೀರೋಯಿನ್ ಹಾಲು ಒಂಜಿ ಮಲ್ಲ ಗಂಟು ಉಂಡದ ಬಂಗಾರದ ಅವೆ ದಿಂಗಾದ ಇದು ಕತೆ ನೀನು ನಾಡ್ರೆಜ್ಜ ಕತ್ತಲೆ ಪೂಪಿನ ಅದ ಕರೆಂಟ್ ಮಾತೊಪ್ಪು ಹಾರರ್ ಅದಕ್ಕ ಒಂದು ಓಲು ದೀತನಿಂದ ಅಲ್ಲಿಗೆ ಗೊತ್ತೇ ಅದಕ್ಕ ಹೀರೋಯಿನ್ ಒಂಜಿ ಪದ್ಯ ರೂಪ ಪಂಪಿ ಕತ್ತಲೆ ಅವೇ ಮನ್ಪೆ ಕತ್ತಲದ ಗೊತ್ತು ಈ ಮನೆ ಬರಗೊಳ್ಳು ಹೆಂಗ್ ಶ್ರುತಿ ಬೋಡು ಕತ್ತಲದ ಹೆಂಗ್ ಗೊತ್ತುಂಡು ಯಾ ಪನ್ಪೆ ಶ್ರುತಿ ಬೋಡು ಶ್ರುತಿದೆ ಕುಸುಬಿಜ್ಜ ಹೆಂಗ್ ಆ ಶ್ರುತಿ ತೆಂಕಿ ಶ್ರುತಿ ಬೋಡೆ ಆ ಶ್ರುತಿ ಟೇನ್ ಪನ್ಪೆ ಶ್ರುತಿ ಶ್ರುತಿ ದೀತಿನ ತತ್ತಡದೆ ಗಿರಿಜಾ ಚಿಮಿನುರ ಪೊತ್ತವುದೇ ದೀತಿನ ತತ್ತಡದೆ ಗಿರಿಜಾ ಚಿಮಿನುರ ಪೊತ್ತವುದೇ ದೀತಿನ ತತ್ತನ ದೀತಿನ ತತ್ತನ ದೀತಿನ ತತ್ತನ ದೀತಿನ ತತ್ತ ಮುಟ್ಟದ ನಿಕ್ಲುಂಜ ಅವಸ್ಥೆ ಮರ ಓಲಾಂಡ ಪ್ರಪಂಚುಡು ರವಿಚಂದ್ರನ್ ಭಾಗವತಿಗೆ ಮಲ್ತನ ಉಂಡ ಕುಸುಬು ಪಿರ ನಾಟ್ಯ ನಲ್ತುಂಡ ಯಕ್ಷಗಾನಾಗ ನಿಕ್ಲ ರರ್ಜನಟ ಯಾನು ಒರಿದೆ ಯಾನು ಮೈಸಾಸ್ರಿ ಬಂಡ ಮಲ್ಪು ಅಂಚತ್ ಸರ್ ಇಂಚಾಟಲ್ಲ ಇರು ದಾದಕ್ಕೆ ಏನು ನಿಂಗೆ ಗೊತ್ತಿಲ್ಲ ಸರ್ ದೇವನೊಂದು ಡೈರೆಕ್ಟರ್ ಮಂಟೆ ಹಿಂಗೆ ಕ್ಲೀನ್ ಅಂದಜಾಂಡ್ ಈರ್ಕೆಣ್ಣಿ ರವಿಚಂದ್ರನ್ ಭಾಗವತಿಗೆ ಎಂಚ ಮಲ್ತೇನೆ ಪನ್ಪೆ ಸರ್ 2 ಪಂಡ ಬಳ್ಳಿ 22 ಸಸ್ಪೆಂಡ್ ಲೀಕ್ ಮಲ್ಪೆ ಆಕ್ಚುಲಿ ರವಿಚಂದ್ರನ್ ಅಮ್ಮೇರಿ ವೀರಸ್ವಾಮಿ ಪಾರಿಮಲ ಮೈಸೂರು ವೇಸದ ಹೈಟ್ ಬೈದನ ಮ್ಯಾನೇಜ್ ಮಾಡ್ತಾರೆ ಆರು ಏತ್ನೆ ಮೇಲೆ ಹೊಡಿತೀನಿ ಐದು ಏತ್ ಮೇಲುಂಡು ಹೆಂಗೆ ಗೊತ್ತು ಅಂದ್ರೆ ಹೆಂಗೆ ಗೊತ್ತು ಸರ್ ಇರೇ ಖುಷಿ ಅನ್ನತ್ತ ಅಕ್ಲೆ ಜಾಸ್ತಿ ಕೊಡ್ತು ಉಂತಾನು ಕೊಡ್ತಿ ಎಡ್ವಾನ್ಸ್ ಕೊಡ್ಲಿ ಕೊರ್ಕ ಮಾರ ಎಡ್ವಾನ್ಸ್ ರವಿ ಸರ್ ಯಾಕಾಲಿ ತುಳುಟು ಮಾತ್ರ ಪಿಕ್ಚರ್ ಮಲಯಾಳಂಲ ಮಲ್ಪೊಡು ಮರ್ಲಿ ಮಲಯಾಳಂಲ ಈರೇ ಪದ್ಯ ಬನು ಇತ್ತೆ ಮಲಯಾಳ ತೆಲುಗು ಮತ್ತೆ ಇರೇ ಗೊತ್ತುಂಡ ಹೆಂಗೆ ಗೊತ್ತು ಪಾಸ್ ಪಾಸ್ ಮಲಯಾಳ ತೆಲುಗು ಗಂಧಗಳಿಗೆ ಗೊತ್ತು ಜಿಗೆ ಗೊತ್ತುಜಾ ಆನಿ ದೇವಸ್ಥಾನ ಪೆಟ್ಟುಬಿಡ್ದುನಾ ಪದ್ಯ ವೈದಿನಿ ಟ್ರ್ಯಾಕ್ வரும் பரவிலும் காற்றலா தென்றி வரும் கற்றி வரும் சாற்றலா தெரிவாரும் கலவாடு கரியாற்றும் கரவாடி சன்றிலாறு ஓ மலரே தரிவீரும் கலவாரியாற்றவே தெளிவின்றும் ಯಾವ ಸಣ್ಣ ಓಡಿ ಓಡಿ ಹೋಗಿ ನಾವು ಎನ್ನ ಲೈಫ್ ಫಸ್ಟ್ ಟೈಮ್ ಕೇನಿ ಲಿರಿಕ್ಸ್ ಏನು ಏತು ಸೋಕುದ ವಾಯ್ಸ್ ಏತು ಸೋಕುದ ರಾಗ ಫಸ್ಟ್ ಟೈಮ್ ಬರ್ತೀನಿ ಉಂದೇ ಪಿಕ್ಚರ್ಗೆ ಆವಡಿಂಗ್ ಪದ್ಯ ಫಸ್ಟ್ ಟೈಮ್ ಕೇಳಿ ಫಸ್ಟ್ ಟೈಮ್ ಕೇನಿ ನಾನು ಈ ಜನೊಂಜಿ ರವಿಚಂದ್ರ ರಾಮಾಚಾರ್ಯ ಪಿಕ್ಚರ್ ಎಲ್ಲ ತೂಸಿದ್ದೆ ಇರ ಪಿಕ್ಚರ್ ಕಾಸು ಸರ್ ಆ ಪುರ ಸಯ್ಯರ್ ಸರ್ ಇತ್ತ ಇದಕ್ಕೆ ಪದ್ಯ ಬರ ಖುಷಿಯಾನ ಆಕ್ಟರ್ ಮತ್ತೆ ಖುಷಿಯಾನ ರವಿಚಂದ್ರ ಕುಸು ಮತ್ತೆ ತೂದು ಖುಷಿಯಾನ ಅಕ್ಲೆ ಲೇಟ್ ಮಾಡ್ಬಿಡ್ಜಿ ಕಾಸು ಕೊಡ್ಲಿ ಈ ಪದ್ಯ ಕೊಂಚ ಕಾಸು ಕೊಡ್ತೀನಿ ಅಂತ ರಪ್ಪ ರಪ್ಪ ಹಲೋ ಹಾ ಈ ನಾಯಿ ತಮಗೆ ವಾಕರ್ ಈ ಆತ ಪಡ್ತೇನೆ ನಾಯಿ ತಾನೇ ನಿನ್ನ ಅಪ್ಪೆ ಇಲ್ಲ ಹೋಗುದು ಪಿದಾಯಿ ಹೋಯ್ತು ಪಾತು ಪೆಟ್ರೋಲ್ ಮಾಯ್ತು ಸೂಕೊಂಡು ಪೋತಾ ಇದ್ದಿ ಎನ್ನ ಪುದರ ಪ್ರೇಮಲೆ ಆಗ್ತಿ ಅರುಣ ಯಾ 4 ತಿಂಗಳದ ಬಂದಿನ ಪ್ಲೀಸ್ ಐ ಸಾರಿ ಸರಿ ನಾನು ಎಕಡೆ ಪನ್ನೋಡು ಎನ್ನಿದಿತ್ತ ಸರಿ ಹಿಂಗ್ ಗೊತ್ತಾ ಆಯ್ತ ಬಂಡ ಹಿಂಗ್ ಗೊತ್ತಾ ಅದೇ ಸರಿ ಕುಸುಬು ಬಂಜಿನಲ್ಲತ ಬಂಜಿನಾಲ ಬಂಜಿ ರಡ್ಡು ಅವು ರಡ್ಡು ಸೇರ್ಸೇ ಈಗಿನ ಮತ್ತೆ ಹೆಂಗ್ ಅವು ಹತ್ತು ಬಕ್ಕದ ಸರಿ 55 ವರ್ಷ ಕರಿಂಡಲ್ಲ ಒಂದು ಮಾತು ಹಾಪುಡ ಇತ್ತ ಇರೇಗ ಒಂದು ವಿಷಯ ಡೌಟ್ ಎಂದು ದಾನ ಒಂದೆ ಸರಿ ದಾನ ಒಂದೆ 55 ಬಿಡ್ಲಿ 75 ಬಿಡ್ಲಿ ಸ್ವಲ್ಪ ಬಿಡ್ಲಿ ಅವು ಪ್ರಕೃತಿ ನಿಯಮ ಆಯ್ತು ಅವನು ಕೋಪುಂಡು ಸರ್ ಇತ್ತ ಇರೇ ಖುಷಿ ಅಲ್ಲದ ಬಂಜಿನ ಪುಣ್ಣ ಜಾಸ್ತಿ ಅಂತ ಪಡ್ತು ಉಂಟಾನು ಬಲ್ಲಿ ಬೇಗ ಕಡಪ್ರಕ ಏಡಾನ್ಸ್ ಬರ್ಲೆ ಬೇಗ ಕಡಪಲ್ಲಿ ತಪ್ಪು ಬೇಗ ಹಲೋ ಅನ್ನ ನೀಲಪ್ಪಿ ಅನ್ನಿ ಅನ್ನ ಆಜಿಕೋಟಿ ವಾದ್ಯಾನ ಪಿಕ್ಚರ್ ಇಪ್ಪು ಏರು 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 ಅವಾಗ ನಮ್ಮ ವಿಡಿಯೋ ಬರ್ದ ಪಬ್ಲಿಸಿಟಿ ಅಂడి ಈ ಲಕ್ಕೆ ಅಂದ ಇರಗರ ಮರಲುಂಡೆ ಇರೇಗಿ ಇರು ಪಿಕ್ಚರ್ ಕಾಸಾರ ಬೇರ್ದಾರತ ಆಯ್ ಕುರ್ಮಿಲಿ ಭುಜಾಲಿ ಆಯ್ ಮಲ್ಲ ಪಟ್ಟಿಂಗೆ ಆ ರಡ್ಡು ದೆತ್ತು ವಾಟ್ನುಲ್ಲది ರಡ್ ಜನಕಲು ಐಕುಲ್ ನಟು ನಾಕುಲಿ ಅಕುಲ್ ಮಾರ್ಕೆಟ್ ನಟ್ಟೊಂದಿತ್ತು ನಾಕುಲಿ ಏನು ಮಂಗೆ ಹಾಕೊಂದಿಲ್ಲ ಏ ಸಾವಿರನ ಇಂಚಿ ತಿರ್ಕಲಂಬೆ ನಮ್ಮ ನಟ್ಟುನ ಸೀನ್ ಇಂಚಿ ತಿರ್ಕಲಂಬೆ ನಾ ಇದ್ದ ಬಲ್ಲ
ಬಿರುದು ಏನಾರು ಮಂಜಾಲ್ ಪರ ಬಂದಬೆ ಅಂದಬೆ ಒಂದು ಕಾಮಿಡಿ ಕತ್ತ ಸರ್ ಸಾವುದು ಕಾಮಿಡಿ ನಿನ್ನ ಅಡ ಬಂದಬೆ ಮಂಜಾಲ್ ಪರ ಓಪನ್ ಅಂದೈ ಇರೆ ಗೊತ್ತಾನೆ ಇರೆಗೆ ಗೊತ್ತಾದ ಬಗ್ಗೆ ಕಿಪಿ ಗೊತ್ತೇನ ಬಗದಾದೆ ಇರನ ಬಗದಾದೆ ಇರ ಆ ಕಾಸು ಬತ್ತು ಲಾಗರ್ ಬಿದ್ದದೆ ಇರೆ ತುಳು ಪಿಕ್ಚರ್ ಮಾಡ್ಬೇರೆ ಇರೆ ತುಳು ಪಿಕ್ಚರ್ ಆ ಆಕ್ಟರ್ ಬರ್ತಿ ಈ ಆಕ್ಟರ್ ಬರ್ತಿ ಎಂಕ ಕನ್ನಡ ಸುದ್ದಿ ಬೋರ್ಡ್ ದರ್ಶನ ಬೋರ್ಡ್ ಬಂದ್ಬಾರ್ದೆ ಮಂಡೆ ಸರಿ ಉಂಡೆ ಲೇ ಸುರುಟು ತುಳುತ್ತ ಬಗ್ಗೆ ತಿಳಿಯೊಂದು ತುಳು ಪಿಕ್ಚರ್ ಬಗ್ಗೆ ತಿಳಿಯೊಂದು ಬಕ್ಕ ಕಾಸು ಮಾಡ್ರ ಬಲ್ಲಿ ಆ ಕಾಸು ಬತ್ತು ಸುದಕ್ ಲಾಗರ ಪೋತಾರತಿ ಕಾಸ್ತ ಬೆಲೆ ತಾತ ಇರೆ ಗೊತ್ತನೆ ಇರೆಗೆ ಗೊತ್ತನೆ ತುಳುತಗಳ ಬಗ್ಗೆ ತೆರಿಯಂದೆ ಸೀದಾ ಕಾಸು ಮಾಡ್ರೆ ಬರ್ಪಾರ್ತಾ ಇಕ್ಲೆ ಸೊಯಂಡಿ ಮೂರು ಎತ್ತು ಜನ ಇಂಜಿನ ಆಚಾರ ನೀರೇ ಗೊತ್ತುಂಡ ಒಟ್ಟಾರೆ ಕಾಸು ಮಾಡ್ದ ಅಂದೆ ಇರಗಂಜ ಕೂಡ ವಿಜಯದಕ್ಲ ಅವರು ತುಳುಟ್ಟು ಜನಜ್ಜಾರಿ ಅಂದೆ ಅರ್ಜುನ್ ಕಾಪಿಗಾರು ಲೇರಿ ಹೀರೋನಕ್ಲು ಪ್ರತಿಯೊಬ್ಬರು ರೂಪೇಶ್ ಶೆಟ್ಟಿ ಉಮೇಶ್ ಮಿಜಾರ್ ಅಕ್ಕಲೊಟ್ಟಿಗೆ ಐನ್ ಸೇರ್ಸೊಂದು ಹೋಗ್ಕೊಂಡು ಬರ್ಚಿ ಇನ್ನು ಇನ್ನ ಭಾಷೆ ಮಾಡ್ಕೊಂಡು ಬರ್ಚಿ ಕಾಲಿ ಅಕ್ಕ ಮುಗ್ಜನ ಐದಕ್ಕೆ ಬೇತಾಕೊಳ್ಳಿರು ಉಮೇಶ್ ಮಿಜಾರ್ ಯಾವ ಸೈಡ್ ಒಂಜಿ ಆಕಲ ಒಂಜಿ ಮನುಷ್ಯ ಒಂಜಿ ಭಾಷೆ ಮನ್ಪಿನ ಮೋಡಿ ಗೊತ್ತಾನತೆ ಕಾಸು ಉಂಡು ಬಂದದು ಪಾಡುನತ್ತು ಯೋಚನೆ ಮಾಡ್ಪಡು ತುಳುತ್ತಾಕಲ ಏರ್ ಮಾತ ಉಳ್ಳೇರಿ ಅಕಲ ಎಂಜಿನ ಫಲ್ಸ್ ಬಂದದು ಅಂಚ ಬಂದದು ಇರನ್ ಬಿಡು ಪೂಜಾ ಒಂಜಿ ಎಡ್ಡೆ ಬೇಲೆ ಇರನ ಕೈಡ್ ಅವರಿನಿ ಇನಿ ಕುರ್ಮಿಲ್ ಕುಜಲ್ ಪಂಪಿನ ಚಾನಲ್ ಇನಿ ಮಲ್ಲಾರ್ದು ಎಲ್ಲಿಯಾಗ ಪಂಪಿನ ಈ ವಿಡಿಯೋ ಲೈವ್ ಮಲ್ಪು ಐತಂಜಿ ಒಂಜಿ ಕಾರ್ಯಕ್ರಮ ಉಂಡು ಯೂಟ್ಯೂಬ್ ಮಾತ್ರ ಆನ್ ಮಲ್ಪ ಲೈವ್ ಆಗತ್ತೆ ಮಲ್ಲಾರ್ದು ಎಲ್ಲಿಯಾಗ ಒಂಜಿ ಚಾನಲ್ ಎಂಕ್ಲಜಿ ಹೊಸ ಕಾರ್ಯಕ್ರಮ ದಿಯೊಂದ ಮಲ್ಲಾರ್ದು ಎಲ್ಲಿಯಾಗ ಕಾಸು ಕೊರೋ ಕಾರ್ಯಕ್ರಮ ಕಾಸು ಕೊರ್ಲಿ ಕೊರ್ಲಿ ಎದುರು ಬಾಲಿ ಮಾರಿಲ್ಲ ಅಂದಜಾ ಪೂಜಾ ಪೀಠಿಗೆ ಬಂದಗನೆ ಒಂದು ಮಲ್ಲಾಯತಿ ಎಲ್ಲಿಯಾಗ ಒಂಜಿ ಕೊರ್ಪುನ ಕಾರ್ಯಕ್ರಮ ಬಡವರ ಬಂದು ದೀನ ದಲಿತರ ಬಂದು ಹರಿಸ್ಕುರುಮಿಲಿ ಆನೆ ಚಪ್ಪಾಲೆ ಸೀದಾ ಪತ್ತೊಂದು ಕಣ್ಣು ಕರೆಗೆ ತಿಕ್ಕರಲ್ಲಿ ಅಂಚಿ ಬೋಲೆ ಸೀದಾ ಬೋಲೆ ಮಕ್ಕಳು ಬವರಿಗೆ ಒಂದು ಬರ್ಪ್ಯಾನ್ ನೇ ಒಡ ಕಾಸು ಬಂದು ಮರಗಟ್ಟರತ್ತಿ ದೇ ಏಪಲ ನಮ್ಮ ಕಾಸ ಪೇಡು ಬರಬಲ್ಲಿ ಕಾಸು ನಮ್ಮ ಪೇಡು ಹೊರಡು ಅಂದ ಏನದ ಎಂದ ಕಾಸು ಹೊರಡು ಅವಕಾಶ ನಿಕ್ ಕೊರ್ರೆ ಅಂದೇನಾ ನಿಕ್ಕೆ ಕಾಸು ಕೊರ್ರೆ ಅಂದೇನಾ ನಿನ್ನ ಅಮ್ಮನ ಕಾಸು ಕೊರ್ನೆ ಅಡ ಬೆಂದ ಮೈ ನಿಕುಲಿನ ಉಡ್ಡೋನ್ಯಾ ಕಾಸು ಕೊರಿಯ ಎನ್ನ ಕಾಸು ಕೊರು ಏನೋ ಬೇಲೆ ಇದೀವಲ್ಲ ಕೆಪ್ತನ ದೀಪ ದಾದಮೆ ದಾದ ಅದೇ ಕಾಸು ತಿಕ್ಕಣತ ದಿಕ್ಕಂದಿ ಬರ್ಪೇನೆ ಒಟ್ಟೆ ಗಾತಿ ಗೊತ್ತಾಂಡು ದಾದ ಇತ್ತೆ ಐಟು ದೆಪ್ಪರಾಬಜಿ ಬಡ್ದು ಇರೇ ಕಾಸು ಬಡ್ದ ಬಸ್ಸುಕ್ಕು ದೇ ಈ ಬಸ್ಸುಕ್ಕು ಎಕ್ಕಡೊಂಜಿ ಗೂಗಲ್ ಪೇ ಒಂಜಿ ಕಾಸು ಬಾರ್ದೆ ಗೊತ್ತುಂಡ ಅವೇ ಬಿಲ ಮಾಡ್ಬೆ ಮಂಜಾಲ್ ಪರ ಬಿದ್ದಾರ್ದಿ ಏರ್ಗ ಬೋಡಿಯ ಇರ ಕಾಸು ಇತ್ತೆ ಗೂಗಲ್ ಪೇ ಇರೋ ಸಾರ ಬಾಡಿ ಒಂದು ಮಲ್ಲ ಜನ ಪಣದ ಏರ್ಗ ಬೋಡಿ ಇರ ಕಾಸು ಬೇರೆ ಎಂಕಲ ಕಾಸು ಇಜ್ಜನಕ್ಲ ಈ ನಕ್ಲ ಈ ನಮ್ಮ ಎತ್ತಂದ ಬಾಕ್ದಾಗ ಮರಲ ಕಟ್ಟುವರೆ ಗೊತ್ತಾನದೆ ಇರ ಕಾಸು ಯಾನಿತ್ತ ಇರ ಗೂಗಲ್ ಪೇ ಆ ಜನ ಕಾಸು ಪಾಡೆಟ್ಗೆ ಲೋನ್ ಕಟ್ಟು ಮಾಡಿದೆ ಆ 20,000 ರೂಪಾಯಿ ಅಲ್ಪುಲ್ಕ ಬೋತುಂಡು 1,000 ಮೈನಸ್ ತೊಜ್ ಬಂದು ದೇ 1,000 ಪಾಡ್ಲಿ ಉಮೇಶ್ ಮಿಜಾರ್ ಬೊಕ್ಕ ಕೂಟ ಪ್ರತಿ ಸರಿ ವೇದಿಕೆ ಬಂದಾಗಲ ಅತನ ಟಿವಿದ ಪರದೆ ಬಂದಾಗಲ ತೂಪಿ ನಕಲಿಗೆ ಒಂಜಾತ್ ಎಕ್ಕಂದೆಲು ಉಪ್ಪುಂಡು ಖಂಡಿತವಾದ ತೆಲ್ಪರೆ ಉಪ್ಪುಂಡು ಬಹುಶಃ ಇನ್ನಂಚ ಬೋಡ್ತಿನ ತೆಲ್ಪರೆ ತಿಕ್ಕಣದು ಯಾನೇನುವೆ ಅಂಡ ತೀರ್ಪು ಯಾನ್ ಕೋರಿಪಿನತ್ತು ತೀರ್ಪು ಅಕ್ಕುಲ್ ಕೊರವಲ್ಲೇರು ಸುರುಟು ಪುದರ್ ಹರಿ ಸಾಲದ ಬದ ಉಮೇಶ್ ಮಿಜಾರ್ ದೇಶ್ ಪುತ್ತೂರು ಹರಿಶ್ಚಂದ್ರ ಪೆರಾಡಿ ತೀರ್ಪುಗೆನೆ ಇತ್ತ ಡಾಕ್ಟರ್ ಆರ್ ಕೆ ಶೆಟ್ಟಿ ವಿಷಯ ಲಾಯ್ಕ್ ಇತ್ತುಂಡು ಆ್ಯಕ್ಟಿಂಗ್ಲ ಲಾಯ್ಕ್ ಆತುಂಡು ಪೂರಕಲ್ನ ಈತೆ ಬಂಡ ಆ ತುಳು ಪಿಕ್ಚರ್ ಮಲ್ಪರೆ ಪಿದಾಡ ದಿನ ಐಕ್ ಬೋಡಿತ್ತಿನ ಕ್ಯಾರೆಕ್ಟರ್ ಸಮಾನ ಅನ್ಪುನ ಅಣ್ಣೆ ಜಾಸ್ತಿ ಬನ್ನಿರ ಆ ವಿಷಯೋಡು ಎಂಕ್ ದಾದನ ಒಂಚೂರು ಐಟ್ ಕನ್ಫ್ಯೂಷನ್ ಉಂಡು ಬೊಕ್ಕ ಹೊಂದಾಣಿಕೆ ಬಾರಿ ಲಾಯ್ಕ್ ಇತ್ತುಂಡು ಅಂಡ ಕಾಮಿಡಿ ಬಾರಿ ಕಮ್ಮಿ ಇತ್ತುಂಡು ಅನ್ಪುನ ಎನ್ನ ಪರ್ಸನಲ್ ಫೀಲಿಂಗ್ ನೆಕ್ ನನ್ನ ಒಂಚೂರು ಬಣ್ಣ ನಿಖಲ್ನ ಪ್ರಯತ್ನ ಪೂರಕ್ಲ ಬಾರಿ ಲಾಯ್ಕ್ ಇತ್ತುಂಡು ಕಾಮಿಡಿ ಪಂಚಸ್ ಕಮ್ಮಿ ಇತ್ತುಂಡು ಅನ್ಪುನ ಎನ್ನ ಒಂಜಿ ಪರ್ಸನಲ್ ಫೀಲಿಂಗ್ ಸರಿ ಸ್ವಲ್ಪ ಮೇಲೆ ಮೂಜಿ ಜನ ಡಾಕ್ಟರ್ ನಕಲು ಇತ್ತೆ ಕುಡಂಜಿ ಡಾಕ್ಟರ್ ಲಾಯನ್ ದೇವದಾಸ್ ಕಾಪಿ ಕಾಟಾಡಕ್ಕೆ ಅನ್ವೆ ಮೇರನ ಐಟ್ಲ ವಿಶೇಷವಾದಿನಿ ಮಿಮಿಕ್ರಿ ಇತ್ತೇನು ಚೌಟನ ಮಿಮಿಕ್ರಿ ಶಂಕರ್ನಾಗ್ ಬತ್ತೇರು ಡಾಕ್ಟರ್ ರಾಜ್ಕುಮಾರ್ ಬತ್ತೇರು ರವಿಚಂದ್ರನ್ ಪೀಸ್ ಡಾಕ್ಟರ್ ಮೋನಾಳು ಇರ್ವೈದ್ಯರು ಬರಡಿತ್ತು ನೀವು ಅವನು ಭಾರಿ ಫೇವ್ರೇಟ್ ಏನು ಚೋಟುನ ಯಾಪಲ ಮಲ್ಪಾರಣ್ಣು ಬಹುಶಃ ఒకళ్ళు బొంబాయి దొక్కలకి ఏందో జరుగుతుంది రంజీ పాతారు పక్క మొన్న ಯಾಕೆ ಈಗ ಮಾಡ್ತೀರಿ ಮಾಸ್ಟ್ರೆ ನಿಮಗೆಲ್ಲ ಗೊತ್ತು ಮಾರ್ರೆ ನಿಮಗೆ ಇಲ್ಲಿ ಗೊತ್ತಿದ್ದಂಗೆ ಅವ್ನು ಮಾಸ್ಟ್ರೆ ಮಾತಾಡಲಿರಿ ನಾಟಕ ಮಲ್ತದ್ದು ಅದು ಜನಕ್ಕೆಲ್ಲ ಫಲ್ಸಿಂಚಿನ ಮಾಡಿದ್ದು ಈಗ ಮಾತ್ರ ಗೊತ್ತು ತಂದೆ ಅವು ಏಡಕ್ಕೆ ಹೆಂಗೆ ಏರು ಬತ್ತಂದಲ್ಲ ಮಾಸ್ಟರ್ಗೆ ಏನಂದೆ ಒವ್ವೇ ಸ್ವಲ್ಪ ಮುಂದುವರಿ ಸ್ಟ್ಯಾಂಡ್ ಬಂದಾಗ ಆ ಸಿನಿಮಾ ನೆಂಚು ಮಾಡ್ಕೊಳ್ಳಿ ಅದನ್ನ ಏರೇರು ಮಾಡಿ ಕಲವಿದ್ರಿನ ಪಾರೋಲಿ ಇನ್ನು ಪೂರ ನನಗೆ ಮಾಸ್ಟರ್ ಗೊತ್ತಾಪನು ಸೊ ಅಂಚಿತ್ತು ಒಂದು ಎಡ್ಡೆ ಜನಗಳೇನು ಬರ್ತದೆ ಏರ್ಲಿ ಇದಾಯ್ತು ಕಾಸು ಪಾಡ್ನಕ್ಕಳು ಅದು ಪಾಡ್ಲೇ ಬಂದು ಪಾಡ್ತೀನಿ ನಾನು ಪಾಠ ಬಂದು ಧನ್ಯವಾದ ಟೂ ಗುಡ್ ಚೋಟು ಸರ್ ಟೂ ಗುಡ್ ಬರ್ಲಾಗತನ್
ನಮಸ್ಕಾರ ಚೋಟು ಪೂರ ನಮ್ಮ ಬಾರಿ ಪ್ರೀತಿದ ತುಳುನಾಡದ ಕಲಾವಿದರು ಇನಿ ತುಳು ಭಾಷೆನ ಒರಿಪ್ಪುನಂಚಿ ನಿಕ್ಲ ಮಸ್ತ್ ಪಾಲುಂಡು ಇನಿ BaleTelipale ಎಗ್ಗೆ ಸುರುಡ್ದಿಂಚಲ ನಿರಂತರವಾದ ಪಾರ್ಟಿಸಿಪೇಟ್ ಮಲ್ದಾರೆ ಚೋಟ್ನಾಕ್ಲಿ ಎಡ್ಡೆ ಕಾನ್ಸೆಪ್ಟ್ ಚೋಟು ಒಂಜಿ ತುಳು ಭಾಷೆಗೆ ಒಂಜಿ ಮೋಕೆಡ್ ಬರ್ತದೆ ಕಾಸು ಪಾಡ್ನಕ್ಲೆಗೆ ಮಸ್ತ್ ಅನ್ಯಾಯ ಒಂದು ನಕ್ಲೆ ಗೊತ್ತುಪ್ಪುಜಿ ತುಳು ಭಾಷೆಗೆ ಕಾಸು ಪಾಡ್ರೆ ಬರ್ಪೇರು ಅಕ್ಲೆ ಗೊತ್ತುಪ್ಪುಜಿ ಅಕ್ಲೇನು ಒಂಜಿ ಯಾಮಾರಿಸು ನಂಚಿನ ಒಂಜಿ ಕೆಲವು ಸರ್ತಿ ನಡಪುಂಡು ವಾಯರ ಬಲ್ಲಿಂದ ಒಂಜಿ ಎಡ್ಡೆ ಮೆಸೇಜ್ ನಿಕ್ಕಲು ಪ್ರಯತ್ನ ಮಲ್ದಾರೆ ಅವ್ರನ್ನ ಪ್ರೊಡ್ಯೂಸರ್ನ ಭಾರಿ ಶೋಕದ ಟೈಮಿಂಗ್ ಪ್ರೊಡ್ಯೂಸರ್ ಯಾನ್ ಯಾಪಲ್ಲ ಪನ್ಪೇವು ಇಂಕ್ ಅವ್ರನ್ನ ಆತು ಪಾತಿರ್ದು ಪರಿಚಯ ಇಜ್ಜೆ ಇಂಕ್ ಬಟ್ ಬಾಡಿ ಲ್ಯಾಂಗ್ವೇಜ್ ಮಹೇಶ್ ಬಾಡಿ ಲ್ಯಾಂಗ್ವೇಜ್ ಇರ್ನ ಆ ನಾಟಕೊಡು ಮರಂದ ಯಾನ್ ಟೌನಲ್ಲಿ ಬತ್ತಿತ್ತೆ ಆ ನಾಟಕೊಡು ಇರ್ನ ಕಲ್ವೆ ಅಮ್ಮೆ ಮಾಡ್ತಾರೆ ಅವು ಭಾರಿ ಶೋಕದ ಟೈಮಿಂಗ್ ಇರ್ನ ಇರ್ದಾಗಿ ಸಿನಿಮಾಗು ಐಟು ನೆಟ್ಟು ಬರೋದಾಗಿ ತೋಜಾರ ನಿಂಗೆ ಕೊಂಚ ಆಶ್ಚರ್ಯ ಅಂದ ಖಂಡಿತ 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 ಅವಕಾಶ ಹೆಂಗಲ್ಲ ಟಾಸ್ಡ್ ಅಂತೀರೇನು ನಾನು ಚೋಟುಡ ಬಂದಲ್ಲ ಚೋಟುಗೂ ಸೆಕೆಂಡ್ ನೆಟ್ ಶೆಡ್ಯೂಲ್ಡು ಅದ ಚೋಟು ಸೆಕೆಂಡ್ ಶೆಡ್ಯೂಲ್ಡು ಚೋಟು ಬರ್ನಾಗ ಖಂಡಿತವಾದಲ್ಲ ಯಾನು ಲೆಪ್ಪ ಎಡ್ಡೆ ಇನ್ನು ವೇರಿಯೇಷನ್ ಎಡ್ಡಂಡು ವಾಯ್ಸ್ ಎಡ್ಡಂಡು ಬಕ್ಕ ಲುಕ್ ಎಡ್ಡಂಡು ಇರೇನು ಎಂಚಲ ಯೂಸ್ ಮಲ್ಪಲಿ ಅಂಚಿನ ಕಲಾವಿದೆ ಬಕ್ಕ ಹರೀಶ್ ಒಂಚೂರು ಬಚ್ಚಾರು ಮುರಾಡಿದ್ದು ಬಕ್ಕದ ಬರಾಡಿ ಡಯಟ್ ಅಟ್ರಾಸ್ ತಿಂದು ನಮಗದ ಒಂದು 2 ಗಂಟೆ ರಾತ್ರಿಗೆ ಪರೋಟ ತಿಂದರೆ ಬಂಡ ಪರೇಶ್ವ ಕಾರ್ಡ್ ಉಲಾಯ್ದ ಸೀಕ್ರೆಟ್ ಮತ್ತು ಬಟ್ ಎಡ್ಡೆ ಜೋಕುಲು ಎಡ್ಡೆ ಹರೀಶ್ ಎನ್ನ ಕಲಾವಿದೆ ಎನ್ನ ಒಟ್ಟಿಗಿತ್ತಿನ ಕಲಾವಿದೆ ನಮ್ಮ ತಂಡೋಡು ಇತ್ತೆ ಪರ್ಮನೆಂಟ್ ಆದಿಜ್ಜೆ ಬಟ್ ಪುದರ್ದಿತ್ತಿಜಿ ಐಟ್ ನೆಟ್ಟು ಪೂರ ಪಾತ್ರ ಮಲ್ತದೆ ನಾನು ಯಾಪಲೆಪ್ಪೆ ಅಪ್ಪಗ ಪಾರೊಂದು ಬರ್ಪಿನಂಜಿ ಎಡ್ಡೆ ಕಲಾವಿದೆ ಎಡ್ಡೆ ಗುಣವಂತೆ ಬೊಕ್ಕ ಟೋಟಲ್ ಎಂಕ ದಾದಾನ ಬಂದಾಗ ಒಂಚೂರು ಮಿಮಿಕ್ರಿ ಅವು ಪೂರ ಎಡ್ಡೆ ಆತನು ಚೋಟು ಕೂಡಲ ಎಡ್ಡೆ ಮಲ್ದೊಲಿ ನಾಡು ಈ ಕಾನ್ಸೆಪ್ಟನ್ನು ಕೂಡಲ ಎಡ್ಡೆ ಮಲ್ದೊಲಿ ಲಾಯಕ್ ಮಲ್ದೊಲಿ ಎಡ್ಡೆ ತೆಲಿಪಾದೊಲಿ ಎಡ್ಡೆ ತೆಲ್ಪಾಯರ್ ನಿಕ್ಕಲು ಐಟದಲ್ಲ ಒಂಚೂರು ಕಮ್ಮಿ ಹಣ್ಣು ನಾಡು ಎಂಕ ಪಕ್ಕ ನಲ್ಲ ಒಂಚೂರು ಬೋಡಿತೀನಿ ದಾಪು ಚೋಟು ಬಂಡಿ ಗುಡ್ಲೆ ಇಂಕ್ಲೇಗ ಅವು ಜಾಸ್ತಿ ಇಂದುಪ್ಪು ಬೇತೇರು ಮಲ್ತನಲ್ಲ ಒಂಜಿ ಆತು ಇಂದು ಆಪುಜಿ ಚೋಟು ಬಕ್ಕ ಇತ್ತಿತ್ತ ಎಡ್ಡೆ ಕಲಾವಿದರು ಬಂದಾಗ ಕುಡಲ ಇಂಕ್ಲು ತೆಲ್ಪೆರ್ತಿಕ್ಕು ಇರು ಬಾಕಿದಟ್ಟು ಮೊದಲು ತೆಲ್ಪವರು ಯಾನು ಯಾಪಲ ತೂಂದು ಪೇರ್ನು ವಾಟ್ಸಪ್ ಮಸ್ತ್ ಫ್ಯೂಚರ್ ಇತ್ತಿನ ಕಲಾವಿದರು ನಿಕ್ಲು ತುಳು ರಂಗಭೂಮಿನು ತುಳು ಚಿತ್ರರಂಗನು ದುಂಬುಕೊನೊಪ್ಪಿನ ಅಂಚಿನ ಸಾಮರ್ಥ್ಯ ಅವು ನಿಕ್ಲೆಗೆ ಮಾತ್ರ ಒಪ್ಪನು ದೇವರೇ ಡೆವಲಪ್ಡ್ ಗುಡ್ ಲೈಕ್ ಸೊಲ್ಮೇಲೆ ಪ್ರವೀಣನ ಎಂಕ್ ವಿಷಯ ಮಾತ್ರ ಆತೊಂಜಿ ವಿಷಯ ಖುಷಿ ಆಚಿ ಮಾತ್ರ ಆ ವಿಷಯ ನಿಕುಲು ದುಮ್ಮು ಕೊನೆಯರು ಅಂಡಲ್ಲ ಎಂಕು ಆತೊಂಜಿ ವಿಷಯ ಡಿಸಪಾಯಿಂಟ್ ಆಂಡ್ ಅಭಿನಯ ಬಾರ್ಲಾಯ್ಕತ್ತಂಡು ಅಂಡ ಉಮೇಶಿನ ಚೋಟುನ ಅಭಿನಯ 100% ಬೈದಿಚ್ಚಿ ಏಪನ್ನಾಗ ಚೋಟುನ ಬೊಕ್ಕ ಹರಿಶ್ಚಂದ್ರನ ಏನು ಆ ಯಕ್ಷಗಾನದ ಒಂಜಿ ಅಭಿನಯ ತೂದುಂಡತೆ ಸಾಧಾರಣ ಮತ್ತು ಬೇತ ಇರ್ನ ಅಭಿನಯ ಕಣ್ಣು ಪತ್ತುಚ್ಚಿ 100% ಅಭಿನಯ ಆಯ್ತು ಪೂರ ನಿಗಲ್ನ ಪಿದೆ ಬೈತಂಡು ಇಡೀ ಅವು ಇತ್ತೆಲ್ಲ ಬರೋದುಂಡು ಗಡಿ ಗಡಿ ಫೇಸ್ಬುಕ್ ಕೂಡ ಬರೋದುಂಡು ಆತ ಪಿದೆ ಇರ್ನ 100% ಬೈದಿಜಿ ಹೆಂಗೆ ತೋಜುಂಡು ಹರೀಶಿನ ಪಾಟ್ ಈರ್ ಮಲ್ದನಿಂದ ಅಂಡ ಈರ್ನ ಪಾಟ್ ಹರೀಶ್ ಮಲ್ದನಿಂದ ಕೂಡ ಅಂತ ಎಫೆಕ್ಟ್ ಆದು ಚೇಂಜ್ ಮಲ್ದನಿಂದ ಅಂಡ ಹೊಂದಾಣಿಕೆ ಲಾಯ್ಕತ್ತನು ಬಾರಿ ತೊಂದರೆ ಹೆಚ್ಚಿ ఒక ಹಾಸ್ಯ ಆತಿತ್ತುಜಿ ಅರೌಂಡ್ 60-70% ಇತ್ತಂಡು 100% ಹಾಸ್ಯ ಇತ್ತುಜಿ ಬಟ್ ಓವರ್ ಆಲ್ ನಿಗಲ್ನ ಕಾಂಬಿನೇಷನ್ ಲಾಯ್ಕತ್ತನು ಪಾತಿರ್ನ ಭಾರಿ ಲೈಕ್ ಕಾಂಬಿನೇಷನ್ ಆರು ಅಂಚೆಲ್ಲ ಬೊಲ್ದೆ ಎಂಚಾರು ಮೇರು ಹರಿಚಂದ್ರೆ ಬಲ್ದೇನ ಪೊಂಜೆ ಒಲ್ಲ ಆತ್ ಬಲ್ದು ಪೂಜೆ ಓಕೆ ಆಲ್ ದ ಬೆಸ್ಟ್ ಥ್ಯಾಂಕ್ ಯು ಸರ್ ಸೊಲ್ಮೇಲೆ ಡಾಕ್ಟರ್ ಶಿವಶರಣ್ ಶೆಟ್ಟಿ ಉಮೇಶ್ ಈರೊಂಜಿ ಒಂಜಿ ಲೆವೆಲ್ ಒಂಜಿ ಬಾರ್ ಕಾಣತ್ತ ದೀತಾರೆ ಈರ ಆ ಬಾರ್ ಮುಟ್ಟ ಬತ್ತ ಉಮೇಶ್ ಮಿಜಾರ್ ಬಂಡಿಗಳೇ ಜನಕ್ಕೂ ಒಂಜಿ ಈತ ಎಕ್ಸ್ಪೆಕ್ಟ್ ಮಾಡ್ತೀವಿ ಪ್ರವೀಣ್ ಅಣ್ಣೆಲ್ಲ ಎಕ್ಸ್ಪೆಕ್ಟ್ ಬಂದಿಂದ ಉಮೇಶ್ ಮಿಜಾರ್ ಬರ್ತಿ ಕೂಡಲೇ ಉಮೇಶ್ ಮಿಜಾರ್ ನಂಜಿ ಕಾಮಿಡಿ ಉಪ್ಪುಣು ಒಂದು ಉಮೇಶ್ ಮಿಜಾರ್ ಮಿಮಿಕ್ರಿ ಮನ್ಪುನಾಗ ನಮಗೆ ರವಿಚಂದ್ರನನ್ನು ತುಯ್ಯ ಇಂಕಲು ಶಂಕರ್ನಾಗ್ ತುಯ್ಯ ರಾಜ್ಕುಮಾರ್ ತುಯ್ಯ ಮತ್ತು ಉಮೇಶ್ ಮಿಜಾರನ್ನು ತುಯ್ಯ ಜನ ಎಡ್ಡಾತನ ಮುಖ ಒಂಜಿ ಅವು ಒಂಜಿ ಒಲ್ತೊಲ್ತೊಡ್ದು ಜನ ನಾಡ್ದು ಕನಪಾರು ಒಂಜಿ ದುಮ್ಮು ಗಾಳಿಪಟ ಹರೀಶ್ ಅಂಡ್ ಇತ್ತೆ ದಯೇಶ್ ಅಂಡ್
ಎಡ್ಡೆಡ್ಡ ಟ್ಯಾಲೆಂಟನ್ನು ಸರ್ಚ್ ಬಂತು ಕನ್ನೋದಿಲ್ಲ ಉಮೇಶ್ ಎಡ್ಡೆ ಆತಂಡು ಉಮೇಶ್ ಮಿಜಾರ್ ಲೆವೆಲ್ ಒಂಚೂರು ಮಿತ್ತುಂಡು ನನ್ನಲ್ಲ. ಆಲ್ ದಿ ಬೆಸ್ಟ್ ಉಮೇಶ್. ಥ್ಯಾಂಕ್ ಯು ಸರ್. ಸೊಲ್ಮೇಲು 4 ಜನ ತೀರ್ಪುಗಾರರಿಗೆ ಅಭಿನವ ಮಲ್ತಿನ ಈ ಉಮೇಶ್ ಮಿಜಾರ್ ಬೊಕ್ಕ ಇಡೀ ಕೂಟದ ಕಲೆಗೆ ಅಂಚನೆ ನಮ್ಮ ತಾಂತ್ರಿಕ ಬಳಗದ ಕಲೆಗೆ ನಮ್ಮ ಪ್ರಾಯೋಜಕರಿಗೆ ಐಡ್ಲ ವಿಶೇಷವಾದ ಈ ಒಂಜಿ ಲೇಸನ್ ಪದ್ರಾಡು ಕಾಲೋಡು ದಿಂಚಿ ತೂದು ಬುಲೆಪೋದು ಪುನಂಚಿತ್ತಿನ ಈ ನೆಲತ ಅಂಚನೆ ಪರದೇಶದ ಮಾತ ತುಳುವ ಬಂಧುರಿಗೆ ಒಂಜೆ ಪಾತ್ರೆಡು ಸೊಲ್ಮೇಲು. BaleTelipale ಪಂಜಿನಿಲಿಗೆ ತೆಲಿಪಲೆ BaleTelipale ಬೂರ್ದು ಬೂರ್ದು ತೆಲಿಪಲೆ BaleTelipale ತೆಲ್ತ ತೆಲ್ತ ಬೋರಲೆ